ಉದ್ಯೋಗಿ ತನ್ನ ಒಟ್ಟಿಗೆ ಬೇಲೆ ಮಲ್ಪುನ ಸಹೋದ್ಯೋಗಿ ವಿರುದ್ಧ ಖಾಸಗಿ ವಿಡಿಯೋలను ಬಳಸಿದ್ದು ದುಡ್ಡು ವಸೂಲಿ ಮಲ್ಪೆರೆ ಪ್ರಯತ್ನ ಮಲ್ತೆರೆ ಪನ್ಪಿನ ಆರೋಪ ದಾಖಲಾತುಂಡು. ಆರೋಪಿ ಉಡುಪಿ ಜಿಲ್ಲೆದ ಕಾಪು ಮೂಲದ ಅಭಿಷೇಕ್ ಸುರೇಂದ್ರ ಪೂಜಾರಿ ಪಂಡದು ತೆರೆದು ಬತ್ತುಂಡು. ಈ ಘಟನೆ ನಡೆತದು 2 ವರ್ಷವಾಂಡು. ತರಬೇತಿ ಸೇವೆಲೆಗೆ ಮಸ್ತ್ ಬೇಡಿಕೆ ಉಂಡು ಪಂಡದು ಅಭಿಷೇಕ್ ಸಂಸ್ಥೆದ ಮಾಲಿಕೆಯನ್ನು ದುಬೈಗೆಲ್ಲ ತಂದು ಪೋಪೆ ಅಂಡ ನಿಜ ಸಂಗತಿ ಅಂಚಿನ ಬೇಡಿಕೆ ಇಜ್ಜಿ ಪನ್ಪಿನವು ನನೊಂಜಿ ಸರ್ತಿ ತನಿಖೆಡೆ ತೆರೆದು ಬತ್ತುಂಡು. ದುಬೈಡು ಉಪ್ಪುನಾಗ ಅಭಿಷೇಕ್ ಒಪ್ಪಿಗೆ ಇಜ್ಜಂದೆ ಮಾಲಿಕೆರನ ಖಾಸಗಿ ಕ್ಷಣಲೇನು ರೆಕಾರ್ಡ್ ಮಲ್ತೆರೆ ಪನ್ಪಿನ ಆರೋಪದೊಟ್ಟುಗು ಕುಡ್ಲಗ ವಾಪಸ್ ಬನ್ನಾಗ ತನ್ನ ಕೈಟ್ ಮಾಲಿಕೆರನ ವಿಡಿಯೋ ಮಾತ್ರ ಅತ್ತು ತನ್ನ ಮಗನ ವಿಡಿಯೋಲ ಉಂಡು ಪಂಡದು ಉದ್ಯೋಗದಾತರಿಗೆ ಬೆದರಿಕೆ ಪಾಡರೆ ಸುರು ಮಲ್ತೆರೆ ಪನ್ಪಿನ ಕುಡೊಂಜಿ ಆರೋಪಲ ಉಂಡು. ತನ್ನ ಕೈ ಟಿಪ್ನ ಫೋಟೋಸ್ ಡಿಲೀಟ್ ಮಲ್ಪೆರೆ 2 ಕೋಟಿ ಬೇಡಿಕೆ ದೊಟ್ಟುಗು ದುಡ್ಡುನು ಅಭಿಷೇಕ್ ಮದಿಮ್ಯಾಪುನ ಪೊಣ್ಣು ಶ್ರೀನಿಧಿ ಪಾಟೀಲ್ನ ಬ್ಯಾಂಕ್ ಖಾತೆಗೆ ವರ್ಗಾವಣೆ ಮಲ್ಪಡು ಪಂದು ಅಭಿಷೇಕ್ ಕುಡೊಂಜಿ ಷರತ್ತು ಪಾಡ್ದಿತ್ತೆ. ಒಂಜಿ ವೇಳೆ ತನ್ನ ಬೇಡಿಕೆ ನಡೆತಿಜ್ಜಂಡ ವಿಡಿಯೋನು ಶೇರ್ ಮಲ್ತದು ಬ್ಲಾಕ್ ಮೇಲ್ ಮಲ್ತೊಂದಿತ್ತೆ. ಬ್ಲಾಕ್ ಮೇಲ್ನ ಸಹಿಸರೆ ಆವಂದೆ ಉರುವ ಪೊಲೀಸ್ ಠಾಣೆಡು ದೂರುದಾರ ಪ್ರಕರಣ ದಾಖಲು ಮಲ್ತೇರು. ಅವೇ ಲೆಕ್ಕ ನುರಿತ ಅನ್ವೇಷಣೆಡು ಅಭಿಷೇಕ್ನ ಪೊಲೀಸ್ ಬಂಧಿಸಾಯರು. ದುಂಬುದ ಕ್ರಮ ನಡಪಾಯರೆ ಅಭಿಷೇಕ್ನ ಪೂರ್ತಿ ಈ ಕೇಸ್ದ ವಿವರ ಪಡೆಯರೆ ಪೊಲೀಸ್ ಅಧಿಕಾರಿಲು ನನಾತ್ ಅನ್ವೇಷಣೆಡು ತೊಡಗಾದಿರು.